ఇప్పుడు ఉప్పు వాడొందిల్లేరు ಅವರ ಫಸ್ಟ್ రెండు ఇది ಮುಜೆ ತತ್ತಿರು ಉಪ್ಪು ಕಲ್ಲುಪ್ಪೆ ಪಾಡು ಶೈನಿಂಗ್ ಉಪ್ಪು ಅದ್ರಲ್ಲಿ ಬೊಕ್ಕ ಕ್ಯಾಂಡ್ ಚೂರ್ಲ ಪಸೆ ಇಪ್ಪರಲ್ಲಿ ಲಾಯ್ಕ್ ಪಸೆ ಎತ್ತಿನ ಲಾಯ್ಕ್ ಕ್ಲೀನ್ ಮಲ್ತು ಒರೆಸಿ ಬೊಕ್ಕ ಉಪ್ಪು ಹಚ್ಚಿ ಪಾಡೋಡು ಫಸ್ಟ್ ಉಪ್ಪು ಪಾಡ್ದಕ್ಕ ಪಚ್ಚಿರ್ಪೋಡು ಅಂಚನೆ ಈ ಸತಿ ಎರಡು ಜನ ಪಾಡೊಂದುಲ್ಲೇರು ಉಪ್ಪಡಚ್ಚಿರು ತಕ್ಕ ಏದು ಶೋಕ ಆಪಂದು ಉಪ್ಪಡಚ್ಚಿರು ಇಂಚ ಬರ್ಪುಂಡೊಂದು ಇಂಚಿಟ್ಟು ಬಾಬು ಚಿನ್ನಲ್ಲ ಬರ್ಪುಂಡು ಕಿನ್ನೆ ಕಿನ್ನೆ ಕೈತು ಮೂಲು ನಾನು ಅಪ್ಪ ಪಾಡೊಂದುಲ್ಲೇರು ಒಂದು ಆಯಲ ಪಾಡೊಂದುಲ್ಲೇರು ನಿನ್ನ ಕಾಳಿಯಾಡ ಗುಡ್ ಬಾಬಾ ಅಲ್ಲ ದೊಡ್ಡ ಉಪ್ಪಡಚ್ಚಿರ್ಬಾರ್ದು ಗುಜ್ಜಾತ ಆತನು ಮಲ್ಲ ಗುಜ್ಜೆ ಉಪ್ಪಡಚ್ಚಿರ್ಬಾರ್ಗನಾ ಅಲ್ಲೇ ದೊಡ್ಡ ಗುಜ್ಜಾತ ಹತ್ತಿರು ಉಪ್ಪಡಚ್ಚಿರ್ಬಾಡ್ರ నీకు ఉప్పడచ్చి ఇష్టం బాబా ఉందా ఊలు ఏ ముట్టొచ్చు మేనే అప్పుడు బొక్క చెప్పుగా గుజ్జెంకలేట పరుంది సుమారు బూడుతుండు ఎంగలాంటి ఏతులు ఉండి పరుంది బూరు ఉంది ఏ రేకుల కాయ సీజు గుజ్జೆ ಏತು ಉಂಟಾಯ್ತು ಒಂಜಿ ನಾಲೈನು ಮುದೆಡ್ಡು ಬುಡ್ದುಂಡು ಇಪ್ಪದ ಮಾರಾಟ ಒಂಜಿ ಮೂಜಿ ಬುಡ್ದುನು ಗುಜ್ಜೆ ಎಂಕ್ಲು ಒಂಜಿ ಗಟ್ಟಿ ಮಲ್ತದ ಬಾಬಾ ಒಂಜಿ ಗಟ್ಟಿಲೆ ಬುಡ್ಚಿ ಅರ್ಧ ತುಂಡು ದೀತಾವು ಒಂಜಿ ಎತ್ತ ಗಟ್ಟಿ ಮಾಡ ಅರ್ಧ ಆಯ್ತ ಚಿಪ್ಸ್ ಅದ ಬಾಬಾ ಗುಜ್ಜೆ ಕಟ್ ಪಡ್ದೊಟ್ಟು ಪೋರ್ಚಿ ಮುದ್ದೆ ಅಡ್ಡಿಕ್ ಉಳ್ಳೇದಿನ ಗುಜ್ಜೆ ಮೊಲ್ಲುಂಡು ಗುಜ್ಜೆ ಅಪ್ಪಿ ಪೋರ್ಚಿ ಬಲ ಬಲ ಇಂಚ್ ಬಲ ಇಂಚ್ ಬಲ ಇಂಚುವಲ್ಲ ಇಂಚುವಲ್ಲ ತಾಂಟುಂಡು ಇಡಲ್ಲ ಇಡಲ್ಲ ಐಟು ಸುಲಭ ಆಪುಂಡು ಕತ್ತಿ ಇರ್ದಿಲ್ಲ ಮೊಟ್ಟ ತಣ್ಣಿರ್ದ ಲಾಯ್ಕ್ ಆಪುಂಡು ಗುಜ್ಜೆ ಕಟ್ ಮಲ್ಪುರ ವಿಧಾನ ಪೂರ ಬತರ್ಕ ಪೊಯ್ ರೆಡಿ ಚರಿತ್ ರೆಡಿ ಪೊಯ್ ಬಟ್ಟಿ ಕತ್ತಿ ಪೂರ ತರ್ಕ ಉಪ್ಪಡಚ್ಚಿರ ಪಾಡ್ರ ಗುಜ್ಜ ಜೊತ್ತನುಲ್ಲೇರು ಮಾಮಿ ಎರನೊಂಜಿ ಸೈಡ್ ಅಜತೀತೆ ಪಾಲೆ ಪೂರ ರೆಡಿ ಮಲ್ತಿದ್ದು ಚರಿತ ಉಪ್ಪಡಚ್ಚಿರ್ಗ ಗುಜ್ಜ ಜಪ್ಪು ಜನ ಬಾಬಾ నీకు వచ్చు పడచ్చిరే బోడ మగ బలంచండ పచ్చిర చెప్పరా నేనెళ్ళి పిలత్తారి పూర ಮುಂಗೆ అవుతుండు సోపా పూర కొనప్పనా గుడ్ బాబావే పూర కొనప్పరైతే రెడ్ సోపే పచ్చి రజತ್ತಾನಾಗ ಮೂಲು ಕ್ಯಾನ್ ಪೂರ ದೆಕ್ಕಿದ್ದು ಕೊನ ತೀತ ಫಸ್ಟಿಗೆ ಉಪ್ಪು ಪಾಡು ಇದಕ್ಕ ಪಚ್ಚಿರ ಪಾಡು ಏಪರ ಹಸ್ಬೆಂಡ್ ಬಾಣ್ಣು ಇದು ಕೂಡ ಒಂದು ಉಪ್ಪು ಪಾಡೋದು ನಿಂತಿದೆ ಮಗೆ ತೂ ಒಂದು ಆಯಲ ಪಾಡೋಡು ಬಂಡದು ಅಂಡಲ ಒಂಜಿ ಪಚ್ಚಿರು ಪಾಡಿಯನಿ ತೂಯ್ ತೂಯ್ಲಕ್ಕನಿ
ಬೂರ್ನಿ ಪೆಜ್ಜರ ಮಗಿಲ್ಲೆ ಪಚ್ಚಿರು ಪೋಯ್ ಸತಿ ಉಪ್ಪಡಚ್ಚಿ ಪಾಡ್ದು ಜಾ ಈ ಸತಿ ಬೇಗನೆ ಉಪ್ಪಡಚ್ಚಿ ಪಾಡ್ರ ಸುರುಮಲ್ ತಾಟನೆ ಉಪ್ಪಡಚ್ಚಿ ಪಾಡಿನ ಕಾರ್ಯಕ್ರಮ ಹಾಂ ಗೆಂಡ ಪಾಡ್ದು ಓಲ್ పోతుంది ಗೊತ್ತು ಗೆಂಡ ಐತೆ ತೂಡು రెండు జన ఉప్పడచ్చిరు పాడొంది లేరు అప్పుల తాగితే పాడుచిన సమాధానం ఇచ్చి ఇప్పుడు వచ్చింది కిన్నెక ఇట్లా బరొందుండి ఇంచిరుదు గుజ్జొచ్చు మాకు ఇప్పుడొచ్చి వాడు మరి వాళ్ళ అరగాల కజిప్పుకోరా కొరుపునేట్లు లాయకుండవు దక్కున్నాయి పెత్తగండలు అవే కిన్ని కిన్ని కైట్ల నుంచి ఇట్లా రెండు మగ నాకు కుళ్ళుది ಬೇಲೆ ಬೇರೆ ಹಾಂ ಬರಲ್ಲ ಬತ್ತಲ್ಲಿ ತೊಟ್ಟದಿ ಏಳು ಹಾಂ అప్పన్న ఖాళీ అండి మగన్న ఖాళీ అవుతుంది ఇప్పుడు ఉప్పు వాడొందిల్లేరు ఒక ఫస్ట్ రెండు ఇది ముజం సత్తి ఉప్పు కళ్ళు ఉప్పే పాడు షಣ್ಣి ఉప్పు వాడరాలి ఒక ಕ್ಯಾಂಡ್ ಚೂರ್ಲ ಪಸೆಪ್ಪರಲ್ಲಿ ಲಾಯ್ಕ್ ಪಸೆತ್ತಿನ ಲಾಯ್ಕ್ ಕ್ಲೀನ್ ಮಲ್ತ ಒರೆಸ್ಬೇಕ ಉಪ್ಪು ಹಚ್ಚಿ ಪಾಡೋಡು ಫಸ್ಟ್ ಉಪ್ಪು ಪಾಡ್ದಕ್ಕ ಪಚ್ಚಿರ್ಪೋಡು ಅಂಚನೆ ಈ ಸತಿ ಎರಡು ಜನ ಪಾಡೊಂದು లేరు ಉಪ್ಪಡಚ್ಚಿರು ತಕ್ಕ ಏದು ಶೋಕ ಆಪಂದುకు ಉಪ್ಪಡಚ್ಚಿರು ಇಂಚ ಬರ್ಪುಂಡೊಂದು ఇంచిట బాబు చిన్నల పరుపుండు కిన్నె కిన్నె కైతి మూలు ఆయన అప్ప పాడుందిలే ఆయన పాడుందిలే నిన్న కాలియాడా గుడ్డు బాబా చరిత్రనట్టుగా చరిత్రనగా పుచ్చకు బూందుండు అయికు వారి గుస్సి ఉండు చరిత మళ్ళీ లెత్తోలించి లెత్తలే బాబా మెల్ల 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 పత్తಲ್ಲ ಏರಿಯ ಕುರ್ಚಿಡು ಗುಲ್ಲೋದುನ ಪೀರ ವಾರಿ ಸೇಲೆ ಇರ್ಪುನ ಇದು ಪಾತೆರ ಬಲ್ಲ ಬಲ್ಲ